ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಸಂಚಾರಿ ಸ್ಟುಡಿಯೋ. ಎಂಕಲ್ನ ಇನ್ನಿತ್ತು ಒಂಜಿ ಹೊಸ ನಮ್ದು ಗೇಮ್ನ ಬತ್ತದ ಚುಮ್ಮು ಚುಮ್ಮು ಬರ್ಸ ಚಲಿ ಐನ ಮಾತಾಡಿ ಪೊರ್ಲದ ಕಡ್ಲೆ ಕುರು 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 ಕಡ್ಲೆ. ಸೊ ದಾದ ಮಂಡ ಎಂಕನ ಮೂಜಿ ಅವಣಿ ನೋಡಿ ಅನಿಲ ಹಾರ್ಪಳ ದೀಪಕ್ ರೆಲಿಯಾಡಿ ಪೂಲು ಕುಸ್ಸಾಲ್ ದಿನೇಶ್ ದೇನ ರೂಲ್ಸ್ ಐತೆ. ನಿಕ್ಲು ಈ ಕಡ್ಲೆ ನಿಜ ಗೆತ್ತೊಂದು ನಿಜ ಓಪನ್ ಮಾಡ್ಬೇಕು. ಓಪನ್ ಮಲ್ದದ ಆಯ್ನ ಇಡ್ತು ಬೊಕ್ಕ ಒಂಜಿ ಒಂಜಿ ಕಡ್ಲೆ ಪಾಡು ಈ ರೀತಿ ಯಾ ನಿಕ್ಲೆ 3 ನಿಮಿಷ ಟೈಮ್ ಕೊಡ್ಪ ಐನ ಹಿಡಿದು ಬುಕ್ಕ ಯಾನ್ ಈ 3 ಗ್ಲಾಸಲ್ಲ ಯಾನ್ ಕೌಂಟ್ ಮಾಡ್ಪ ಇದು ಏತದ ಕಡ್ಲೆ ಆದ್ರೆ. ಸೊ 3 ನಿಮಿಷ ಏರು ಜಾಸ್ತಿ ಕಡ್ಲೆನ ನೆನೆಡ್ದು ಪಾಡ್ದಾರ ಐಕ್. ಸೊ ನಿಗ್ಲ ವಿನ್ನರ್ಸ್ ಒನ್ಸ್ ಅಗೇನ್ ಆಲ್ ದಿ ಬೆಸ್ಟ್, ಗುಡ್ ಲಕ್. 3 ನಿಮಿಷ ಏರು ಜಾಸ್ತಿ ಕಡ್ಲೆನ ಕಲೆಕ್ಟ್ ಮಾಡ್ತೀರಿ ಆಗ್ಲಿಗೆ 1,000 ರೂಪಾಯಿ ಸಂಚಾರಿ ಸ್ಟುಡಿಯೋ 1000 ಜಾಸ್ತಿ ಅನ್ಬಾರ 1000 ಜಾಸ್ತಿ ಮಾಡ್ಬಾರ. ಬಜೆಟ್ ಹಾಕಿ ರೆಡಿ 1 2 ಸ್ಟಾರ್ಟ್. ಬಜ್ಜೆಗಳದ ಅಭ್ಯಾಸ ಉಂಟು ಮಕ್ಕಳಿಗೆ. ಅನಿಲ್ ಅನ್ನಗ ಅಭ್ಯಾಸ ಇಕ್ ಬಂದು ಕಡ್ಲೆ ಹಾಕು ಸರ್ವಜ್ಞಾನಿ. ದಿನೇಶ್ ಲೀಡಿಂಗ್ ಅಲ್ಲಿ ಟೋಲಿಪುರ ಪೋಯಿನ ಲೆಕ್ಕಜ್ಜಿ ಟೋಲಿಪುರ ಪೋಯಿನ ಲೆಕ್ಕಜ್ಜಿ ಬಾರಿ ಬಾರಿ ಪೂರ ಪೂರ ಫಿಲ್ಟರ್ ಮಲ್ಪ ಅನಿಲ್ ನೆಂಚ ಹಾಕೊಂಡು ಕಡ್ಲೆ ಪೊಡಿ ಹೊಡಿ ಓಪನ್ ಮಾಡ್ದ ಕಡ್ಲೆ ಪೂರ ಅಂಪೇರ್ ಕತೆ. 1 ನಿಮಿಷ ಒಂದು 1 ನಿಮಿಷ ದಿನೇಶ್ ಲೀಡಿಂಗ್ ರೂಲರ್ ಜನ ಬಾಯಿ ಹೊಡ್ತಿನೊಂದು ಅವು ಇದು ಅವು ತೂತರ ಇರಲ್ಲ. ತಿನ್ಲಿ ಏತು ಕೊಟ್ಟಿಲ್ಲ ತಿನ್ಲಿ ತೊಂದರೆ ಬುಡಾನೆ ಅಂಪೇರ್ ದೇ ಬರ್ಬೋದು ಏನಕ್ಕೆ ದಿಯರ ಉಡತ್ತು ನೀವು ದಿನೇಶ್ ಜಾಸ್ತಿ ಇನ್ನು ಟೋಲಿಪುರ ಜೋಲಿ ಪೋಯಿನ ಲೆಕ್ಕ ಬಂದಿತ್ತು. ಟೋಲಿ ಪೋಯಿನ ಏನ್ ಜೋಲಿ ಪೋಯಿನ ಏ ಜಿ ಏನ್ ತಿಂತೇನೆ ಜೋಲಿ ಪೋಯಿನ ಟೋಲಿ ಪೋಯಿನ ಲೆಕ್ಕ ಜೋಲಿ ಪೋಯಿನ ಲೆಕ್ಕ ಉಂಟು. ಮಾತ್ರಗಳು ಒಂಜರು ಏನ್ ಈ ಕಡೆ ಐಕಡೆ ನಿಮ್ಗೆ ದಕ್ಕದಂದೆ ಚೋಲಿ ಪೋಯಿನ ಪೂರ ಜೋಳಿ ಬಾಡು ಪಾಂದೆ ಪಡಿ ಇಡೀ ಕಡ್ಲೆ ಗಡ್ಡೆ ಬೋಡ ಐನಾತಿ ಇಡೀ ಕಡ್ಲೆ ಬೋಡ ಅವು ಏನ್ ಲೆಕ್ಕ ಚೋಲಿ ಹೋಗ್ನ ಜೋಳಿ ಹೋಗ್ ಆಯ್ ತುಚ್ಚೊಂದಿಲ್ಲಿ ದೀಪಕ್ ಎಂಜಿ ತುಚ್ಚುನ ಮಹಾಪಾಪಕರ 2 ನಿಮಿಷ ಒಂದು ಅವು ಬೇನೆ ಅನಂತ ಕೈ ಅವೆಂಚಿನ ರೂಲ್ಸ್ ಬ್ರೇಕ್ ಮಾಡ್ತಿದ್ದಾರೆ ದೀಪಕ್ ದೀಪಕ್ ಫೌಲ್ 2.5 ನಿಮಿಷ ಅಂಡೆ ತುಚ್ಚಿಂದ ಫೌಲ್ ತುಚ್ಚರಜ ಹೆಂಗುತ್ತಿ ಎರಡು ನಿಮಿಷ ನಾನು ಆಪುಲೆ ಗೊತ್ತೋಜ್ಜಿ ದೇವ್ನಾನ ಕಾಯಲ್ ಅನಿಲ್ ಅನ್ನೆಲ್ಲ ಕಮಾನ್ ದಿನೇಶ್ ವಿನ್ ಆಪುನ ಚಾನ್ಸಸ್ ಸುಮಾರು 5 4 3 2 1 ಸ್ಟಾಪ್. ಕಟ್ಲೆ ಪೊಡಿ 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 ದೀಪಕ್ ನ ಮುಗಿತದೆ ಎಸ್ ಯಾರು ಕೌಂಟ್ ಮಾಡ್ತಂದ್ರೆ ಐತೆ ಕೌಂಟ್ ಮಾಡ್ಕೊಡ್ತಿದ್ದೆ 100% 6 7 ದಾಯ್ತಿ 8 ಅಂಚೋರು ಬಸ್ಸಾರ ಕ್ಯಾಮರಾ ಪೂರ ರೆಕಾರ್ಡ್ ಆತಂದ್ರೆ ಸೀಕ್ರೆಟ್ ಕ್ಯಾಮರಾ ನಾಲೆಜ್ ಕ್ಲೀನ್ ಉಂಟು. ನಾವು ಒಂದೇ ಒಂದು 28 ಬರ್ಸಿ 34 ಡೋಂಗಿ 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 ಮೂಲು ಇತ್ತೆ ಪೂರ ಕಟ್ಟ ಮಾಡುದು ಅಂಪೇರ್ ತೀರ್ಮಾನವೇ ಅಂತಿಮ. ಪೂರ ವೇಸ್ಟ್ ಮಾಡ್ತಾರೆ పొడి జిడి మాత్రం లెక్క ఐటు వచ్చి 15 20 పాతి అవి పక్కల పాడతారు అందులో కృష్ణనా అన్నం ವೆರಿ ಗುಡ್ దీనిలా దినేష్ విన్నర్ ಇರುವ ಅಂತೂ ಇಂತೂ ಅರ್ಧ ಮುಕ್ಕಾಲು ಮತ್ತೆ ಪಾಡ್ದಾನಲ್ಲ ಆತನೇ ಇರುವಲ್ಲಿ 23
ಥ್ಯಾಂಕ್ ಯು ಸೋ ಮಚ್. ಒನ್ ಸೆಕೆಂಡ್ ದಿನೇಶ್, ನಮ್ಮ ಕೂಲ್ ಜವಣೆ ಈ ಒಂದು ಬಹುಮಾನ ಗೆದ್ದಿದ್ದಾರೆ. ಅಂದ್ರೆ 1,000 ರೂಪಾಯಿ ನಮ್ಮ ಸಂಚಾರ ಸ್ಟುಡಿಯೋ ಕಟ್ಟಿದ್ದು ಬರಿಯರ್ ಉಂಟು. ಇನ್ನಿತ್ತ ಗೇಮ್ ದ ವಿನ್ನರ್ ಅಗೈನ್ ದಿನೇಶ್ ಕೊಡದಾನೆ ಗಟ್ಟಿದ ಜವನಿ ಬಜ್ಜೆ ತೊಲ್ಲುದು ಮಸ್ತ್ ಅಭ್ಯಾಸ ಉಂಟು. ಈ ಸರ್ತಿ ಕಡ್ಲೆ ತೊಲ್ಲುದು ವಿನ್ ಆತೇರು. ಸಂಚಾರಿ ಸ್ಟುಡಿಯೋ ಕಡೆ ಹಿಡಿದು 1,000 ರೂಪಾಯಿ ಕ್ಯಾಶ್ ಪ್ರೈಸ್. ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು. ರಟ್ಟು ಸಾರ ಅಂಡು ಕಂಗ್ರಾಚುಲೇಷನ್. ಇಂಚೆನೆ ಒಂಜಿ ಕಾನ್ಸೆಪ್ಟ್ ಪೂರ ದಿವೊಂದುಪ್ಪ ಈತ ವಿಡಿಯೋ ಇಂಚ ಆತಂದು ನನ್ನ ಡಿಫ್ರೆಂಟ್ ಟೈಪ್ ದ ಒಂಜಿ ಕಾಮಿಡಿ ಬೋದು ಅಲ್ಪ ಜವನೆ ರೊಟ್ಟು ಮಲ್ತದ ಅಲ್ಪ ಒಂಜಿ ಜಾತ ಕೊಬ್ಬು ಒಂಜಿ ಜಾತ ಮಲ್ತದ ಕೊಬ್ಬೆ ಅಂಚೆನೆ ವಿಡಿಯೋನ ಲೈಕ್ ಮಲ್ಪ್ಲೇ, ಶೇರ್ ಮಲ್ಪ್ಲೇ, ಸಬ್ಸ್ಕ್ರೈಬ್ ಮಲ್ಪ್ಲೇ, ಎಂಗ್ಲೇ ಸಪೋರ್ಟ್ ಮಲ್ಪ್ಲೇ ಫಂಡದು. ಇನ್ನಿತ ವಿಡಿಯೋ ಮುಗಿತೊಂದುಲ್ಲ. ಟೇಕ್ ಕೇರ್, ಬೈ ಬೈ, ಸಿ ಯು.